ಏರಿ ಏರ್ಬೋಡು ಅಣ್ಣ ಯಾನಿಕ್ಕಿಲ್ಲದ ಬರೀತಿಲ್ಲ ಪುಟರು ಬೈತಿಲ್ಲ ಆಯ್ಕೆ ಆಯ್ಕೆ ಇದು ಇರಗೆ ಇಡ್ಲಿ ದಕ್ಕಲೆ ಏರ್ನಲ್ಲ ಗುರ್ತುಂಡೆ ಇಡ್ಲಿ ದಾಕ್ಲೇನ ಅಣ್ಣ ಎನ್ನ ದೋಸ್ತಿನ ಒಂಜುಂಡು ಅಂದೆ ಅಕ್ಕಳು ಇಲ್ಲದೆ ಕಂತು ಕೊರುವಿರತೆ ಕನತು ಕೊರ್ಪೇರು ಅಕ್ಲ ಬೇಲೆ ಆಯ್ತಾ ಕನತು ಕೊರ್ಪೇರು ಒಂಜಿಗೆ ಇಲ್ಲ ಬೇಗ ಒಂಜಿ 200-300 ಇಡ್ಲಿ ಬೋಡಾವ್ ನೆಟ್ಟು ₹1 ಕಮಿಷನ್ ದಿಂಡಲ್ಲ ಎಂಕೆಡ್ಡ ಕಾಸಾಪು ಅಣ್ಣ ಒಂದ್ ನಿಮಿಷ ಯಾರು ಫೋನ್ ಮಂತಂಜಿ ಕೇಂದು ತುಪ್ಪೆ ದೋಸೆ ಇಡ್ಲಿ ಸಾಂಬಾರ್ ಚಟ್ನಿ ಚಟ್ನಿ ದೋಸೆ ಇಡ್ಲಿ ಸಾಂಬಾರ್ ಚಟ್ನಿ ಚಟ್ನಿ ದೋಸೆ ಇಡ್ಲಿ. ಹಲೋ ಹಲೋ ದೇ ಇಡ್ಲಿ ಉಂಡೆ ಇಡ್ಲಿಲ ಉಂಟು ದೋಸೆಲ್ಲ ಉಂಟು ಪತ್ಯ ಇಡ್ಲಿ ಬೋರ್ಡ್ ಇತ್ತಂಜ ಎನ್ನ ಇಲ್ಲ ಬಂದು ಗಿರಾಕಿ ಬೈದೇರು ಅಕ್ಲೆ ಒಂದು 200-300 ಇಡ್ಲಿ ಬೋಡಾವ್ ಅದು ನಿನ್ನ ಒಂಜಿ ಇಡ್ಲಿ ರೇಟ್ ಆಯ್ತು ಬಾನು ಇಡ್ಲಿಗ ₹4 ಒಂಜಿ ಇಡ್ಲಿ ₹4 ಈ ಒಂಜಿ ಬೇಲೆ ಅನ್ಕು ಈ ₹5 ಲಕ್ಕ ತೆತ್ತನು ₹1 ಕಮಿಷನ್ ಕೊಡು ಅವ ಬಕ ಕಂತು ಕೊರ್ಪಾತ ಇಲ್ಲ ಯಾಕೆ ಅವು ಕಂತು ಕರ್ಕಾಯ ಅಕ್ಲೆ ಅಡ್ರೆಸ್ ಪನ ಅವ ಯಾನಿಕ್ ಅಕ್ಲನ ಅಡ್ರೆಸ್ ಒಂದು ಬರ ಬಕ ಕೇಂದ್ರ ಯಾನಿಕ್ ಫೋನ್ ಮಾಡ್ತಾವ ದೇಪ ಫೋನ್ ಮಲ್ತೇನೆ ಇಡ್ಲಿ ಉಂಡಿಗೆ ಇರಗೆ ಎತ್ತು ಬೋಡು ಒಂಜಿ 200-300 ಆತು ಬರ್ಚಣ್ಣ ಬಕೆ ಎತ್ತು ಬೋಡು ಒಂಜಿ 100 ಆತು ಬರ್ಚಿ ಸಂಗೀತ ಚಾಪರ್ ಒಂಜಿ ಮೂಜಿ ಇಡ್ಲಿ ಅವು ಮೂಜಿ ಇತ್ತನಿಕ್ ಮೂಜಿ ಇಡ್ಲಿ ಆ ಇಲ್ಲಾಗ ಕಂತು ಕೊರಡ ಇಡ್ಲಿ ಆತು ಇಡ್ಲಿ ಮತ್ತೆ ಕಾಂಡೆ ಕಾಂಡೆ ಮೂರು ನಿದ್ರೆ ಹಾಲು ಅಂತಾರೆ ನನ್ನ ಇಡ್ಲಿಗೆ ಯಾಲ್ಲ ಇನ್ನೊಂದು 200 ಇಡ್ಲಿ ಒಂಜಿ ಇಂಕ್ ₹200 ಕಮಿಷನ್ ಹಾಕೊಂಡು ಅಣ್ಣ ಅಲ್ಲಿ ಬೈಯಕ್ಲ ಮೂಜಿ ಇಡ್ಲಿ ಬೋಡಿತ್ತು ಒಳ್ಳೇದ್ ಮಾಡ್ತದ ಜನ್ಮಕ್ಕೆ ಹೋಗೋ ಚಾಪರ್ ಮೂಜಿ ಇಡ್ಲಿ ಅವು